ಬಾಯಿ ಮಾತರಿಲ್ಲ ಎಂಚೊಲ್ಲರು ಎಂಕಲ್ ಮಸ್ತ್ ಹುಷಾರಿಲ್ಲ ಬೊಕ್ಕ ದಾದಿ ಗೊತ್ತಂಡೆ ಎಂಕ್ಲೆಗಿ ನೀ ರುಗುಪ್ಪ ಕರ್ಮ ಪಂಡ ನೂಲಶ್ರವಣ ಅಂಚೆಗ್ಲಡ್ಗ ಅಮ್ಮ ತಿತ್ತಂಡ ನಸ್ಪುರ ಬೊಕ್ಕ ದಾದ ಪಂಡ ಇನ್ನು ಇಲ್ಲಾಗ JCB ಬತ್ತಿತ್ತಂಡು ಎಲ್ಲ ಸುತ್ತ ಗಿಡ ಮರ ಪೂರ ಕಟ್ ಮಲ್ತಿರು ಬೊಕ್ಕ ದಾದ ಪಂಡ ಮುರಾಣಿ ಮರ ಪೂರ ಕಟ್ ಮಲ್ತಿತ್ತಾರೆ ಇನ್ನು JCB ಬತ್ತದು ಎಲ್ಲ ಸೈಡ್ ಬೊಕ್ಕ ಪಿರವಳಿರ್ತೀನಿ ಪೂರ ಮಣ್ಣು ಪೂರ ಬರ್ತಿದ್ದು ಲೆವೆಲ್ ಮಲ್ತೀನಿ ಬೊಕ್ಕ ಬೇಜಾರ ಉಂಟು ದಾಯ ಪಂಡ ಅಲ್ಪ ಕೆಲವೊಂದು ಲಾಯ್ಕ್ದ ಗಿಡ ಪೂರ ಇತ್ತೆ ನಾವು ಪೂರ ಪೋಂಡು ಅದೆಲ್ಲ ಖುಷಿ ಒಂದೊಂದು ದಾಯ ಪಂಡ ಇಲ್ಲ ಕೈತಲು ಪೂರ ಇತ್ತೆ ಶೋಕ್ ತೋಜುಂಡು ಇಲ್ಲೇ ತೋಜುಂಡು. ಸ್ವಲ್ಪ ಬಾರೆದ ಗಿಡ ಬೊಕ್ಕ ಪಪ್ಪಾಯ ಗಿಡ ಬೊಕ್ಕ ಕೆಲವೊಂದು ಗಿಡ ಪೂರ ಇತ್ತು ಪೂರ ಪೋಂಡು. ಕೈತಲ್ದ ಬೇಲೆ ಪೂರ ಕಂಪ್ಲೀಟ್ ಆತುಂಡು ಇತ್ತೆ ಇಲ್ಲ ಕೈತಲ್ ಪೂರ ಎಂಚ ತೋಜುಂಡು ಪಂದ್ ಒಂಜಿ ರೌಂಡ್ ತೂವೊಂದು ಬರ್ಕ.